ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಸ್ವಾಗತ. ಇನಿ ನಾನು ಬದನೆದ ಒಂಜಿ ಪಲ್ಯ ಮಲ್ತೊಂದುಲ್ಲೆ. ಸಿಂಪಲ್ ಆದ ತುಂಬ ಟೇಸ್ಟಿ ಆದ ಮಲ್ತೊಂದುಲ್ಲೆ. ಅವು ಎಂಚ ಮಲ್ಪುನು ಐಕ್ ದಾದ ಮಾತ ಬೋಡೊಂದು ಪನ್ಪೆ. ನಿಕ್ಲೆಗ್ ಒಂದು ಚಪಾತಿ ದೊಟ್ಟುಗು ಅಥವಾ ಗಂಜಿ ದೊಟ್ಟುಗು ಅಥವಾ ರೊಟ್ಟಿ ಒಯ್ಕ್ಲ ಲ್ಯಾಕ್ ಹಾಪುಂಡು. ಇಜಿನೊಂಜಿ ಟೊಮೆಟೊ ಸಾರ್ಲ ಒಂದು ಸೈಡ್ಗೆ ಒಂಜಿ ಪಲ್ಯ ಉಂದುಲ ಸೂಪರ್ ಹಾಪುಂಡು. ಒಂದೇನು ನಮ್ಮ ನಿಕ್ಲು ಖಂಡಿತ ಅವರ ಟ್ರೈ ಮಲ್ಪಲೆ. ನಿಕ್ ಜಾಸ್ತಿ ದಾಲ ಐಟಮ್ ಇಜ್ಜಿ ಬದನೆ ಇತ್ತಂದ ಬೊಕ ನಮ್ಮಡ ಬೊಕ ಇಲ್ಲಡಿತ್ತನೇ ಕೆಲವು ಸಾಮಾನು ಪ್ರಪಾಡ್ದು ನಮ್ಮ ಸಿಂಪಲ್ ಆದ ಮಲ್ಪುನು ಬೇಗ ಹಾಪುಂಡು. ನಮಗೊಂಜಿ ವರ ಔದಾಸ್ಯನ ಹಾಪುನು ಕಷ್ಟ ಮಲ್ಪ ಏಪಲ ಇಂಚಿನ ಕಜ್ಪು ಮಲ್ಪುನೊಂದು ಅವಾಗ ಒಂದು ರಪ್ಪ ಹಾಪುಂಡು. ಒಂಜಿ ಬದನೆ ಇತ್ತಂಡ ಅವೇನು ಮೂರ್ದು ಕಟ್ ಮಲ್ತದ್ದು ಒಂಜಿ 10 ನಿಮಿಷ ದಿವಡ ಹಾಪುಂಡು ನೀರುಡು. ಬೊಕ್ಕ ದಾಲಜಿ ಒಂದು ಬದನೆಲ್ಲ ಬೇಗ ಬೇಯ್ಪುಂಡು ರಪ್ಪ ಹಾಪುಂಡು. ನಿಗ್ಲೊಂದೇನು ಖಂಡಿತ ಅವರ ಮಲ್ತು ತೂಲೆ ನಿಗ್ಲು ಇಷ್ಟ ಹಾಪುಣೊಂದು ಎನ್ನುವೆ. ನೆಕ್ ದಾದ ಮಾತ ಬೋಡೊಂದು ಬೊಕ್ಕ ಎಂಚ ಮಲ್ಪುಣೊಂದು ತೂಕ ಬಲಿ. ನಮ್ಮ ಇನಿ ಬದನೆದ ಪಲ್ಯಗು ಬದನೆ ಒಂದು ಎಂಕ್ಲ ಗಿಡೊಟ್ಟೆ ಆತನ ಒಂಜಿ ನೀರುಳ್ಳಿ ಕಾಯಿ ಮುಂಚಿ ಏತು ಖಾರ ಬುಡು ಆತು ಟೊಮೆಟೊ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಒಂದು ಈತೆ ಐಟಮ್ಡು ಸಿಂಪಲ್ ಆದ ರಪ್ಪ ಬೇಗನೆ ಬದನೆದ ಒಂಜಿ ಪಲ್ಯ ಮಲ್ಪರೆ ಹಾಪುಂಡು. ಬೇಗ ಅಂದು ಆಂಡ ಬದನೆನಂತೆ ಮೂರ್ದು ನೀರು ಪಾಡ್ದು ಅವು ಮಾತ್ರ ಒಂಜಿ ಹತ್ತಂದೆ ಈಜಿನ ರಪ್ಪ ನಮ್ಮ ಕಚ್ಪು ಹಾಪುಂಡು. ನೆಕ್ಕು ಯಾನು ಖಾಲಿ ಒಂಚೂರು ಎಣ್ಣೆ ತೆತ್ತೊಂದು ಮಾತ್ರ ಒಂದೇನು ಬುಡ್ದು ಎಣ್ಣೆ ಮಾತ್ರ. ಎಣ್ಣೆ ಯಾನು ತಾರದೆಣ್ಣೆನೇ ತೆತ್ತೊಂಬುನ ನಿಕುಲ್ಲ ಯೂಸ್ ಮಲ್ತುಲೆ ತಾರದೆಣ್ಣೆದ ಟೇಸ್ಟೇ ಚೇಂಜ್. ಕೊಲೆಸ್ಟ್ರಾಲ್ ಪೂರ ಎಣ್ಣೆ ಉಂಡು ಆಂಡ ತಾರದೆಣ್ಣೆ ಎಡ್ಡೆ ದಾಲ ಸಮಸ್ಯೆ ಇಜ್ಜೈಟ್ ಅಂಚ ಆಪುಂಡ ತುಲೆ ತಾರದೆಣ್ಣೆ ದಿತ್ತೊಂಡೆ ತಾರದೆಣ್ಣೆದ ಸೂಪರ್ ಆಪುಂಡು ಟೇಸ್ಟ್ ಬಲೆ. ಇತ್ತೆ ಫಸ್ಟ್ ಒಂದು ಬದನೆನ ಕಟ್ ಮಾಡ್ತದೆ ನೀರಿಡು ಪಾಡ್ದು ದೀಪದ ಪಂಡ ಕಣ್ಣೀರು ಬಿಡ್ಕೊಂಡು ಅಂಚದು ಒಂಜಿ 10-20 ನಿಮಿಷ ನೀರಿಡು ಪಾಡ್ದು ಇದು ಬೊಕ್ಕೊಂಜಿ 2-3 ಸಲ ಲುಂಬೋಡು. ಇತ್ತ ನಮ್ಮದೇನು 3 ವ್ಯಾನೊಂದೇನು ಕಟ್ ಮಲ್ಪೆ ಬದನೆ. ಇತ್ತ ಬದನೆನ ಕಟ್ ಮಲ್ತು ಯಾನ ನೀರಿಡು ಪಾಡ್ದಿಯೆ ಒಂದೇನು ಒಂಜಿ 20 ಮಿನಿಟ್ಸ್ ಇಂಚನೆ ನೀರಿಡು ಪಾಡ್ದಿ ಹೊಡ್ದೆ ಪಂಡ ಕಣ್ಣೀರು ಬಿಡ್ಕೊಂಡು ಬೊಕ್ಕ ಅವೇನು ಶೋಕ್ ಒಂದು 4 ಸಲ ಲುಂಬೋಡು. ಯಾನ್ ತುಲೆ ಒಂದೇನು ಈತ ತೆಲ್ಪು ಕಟ್ ಮಲ್ದೆ ತುಲೆ ಒಂದೇ ಬದನೇನು ಮಲ್ಲ ಮಲ್ಪರಲ್ಲಿ ಇದೇ ತೆಲ್ಪು ಕಟ್ ಮಲ್ಪೊಡು. ನೆಕ್ ಪಲ್ಯದ ಇಂಚನೆ ಕಟ್ ಮಲ್ಪೊಡು ತೆಲ್ಪು ಕಟ್ ಮಲ್ತನೇ ಅವು ಪಲ್ಯ ಟೇಸ್ಟ್ ಹಾಪುಡು. ಅಂಚನೆ ನಮ್ಮ ಬೇತೆ ಒಂದು ನಮ್ಮ ಟೊಮೆಟೊ ಕಾಯಿ ಮುಂಚಿ ಕೊತ್ತಂಬರಿ ಸೊಪ್ಪು ನೀರುಳ್ಳಿ ಟೊಮೆಟೊ ಕಾಯಿ ಮುಂದೇನು ಪೂರ ದೆಕ್ಕದು ಶೋಕು ದೆಕ್ಕದು ಬೊಕ್ಕ ಕಟ್ ಮಲ್ಪೇನ ಬೊಕ್ಕ ನೀರುಳ್ಳಿಲ್ಲ ಕಟ್ ಮಲ್ತು ದೇವನ್ವೆ. ಎಂತ ಬಿಸಲಿಗೆನು 2 ಸ್ಪೂನ್ ಎಣ್ಣೆ ಬಾಡಿಯ ಎಣ್ಣೆ ಬಾಡ್ದಿಯೆ ನನ್ನ ನೆಕ್ ಉಪ್ಪು ಚೂರು ಗರಂ ಮಸಾಲ ಪುಡಿ ಬೊಕ್ಕ ಮಂಜಲ್ದ ಪುಡಿ ಬೋಡು. ಅಂಚನೆ ಯಾನ ಒಂದು ಪೂರ ಕಟ್ ಮಲ್ತಿಗೊಂಡೆ ಮೂಜಿ ಟೊಮೆಟೊ ಕಟ್ ಮಲ್ತಿಯೆ ಒಂಜಿ ನೀರುಳ್ಳಿ ಕೊತ್ತಂಬರಿ ಸೊಪ್ಪು ಕಾಯಿ ಮುಂಚಿ ಯಾನು ಉದ್ದನೆ ಕಟ್ ಮಲ್ತೆ ದಯಪಂಡ ಜೋಕುರು ಪೂರ ತಿನ್ನಾಗ ಅದರಲ್ಲಿ ಗೊತ್ತಾಗದೆ ತಿಂದು ಬಿಡುವರು. ಅಂಚೆ ಯಾನ ಉದ್ದನೆ ಕಟ್ ಮಲ್ತೆ. ಇದು ನಮ್ಮ ಒಂದು ಬಿಸಲೇನ ಗ್ಯಾಸ್ ಹಿಡ್ದು ಬೊಕ್ಕ ನಮ್ಮ ಕಚ್ಪು ಮಲ್ಪುಗ ತುಲೆ ಫ್ರೆಂಡ್ಸ್. ಎಣ್ಣೆ ಕಾಯಿಂಡು ಈತೇನು ನೀರುಳ್ಳಿ ಪಾಡುವೆ ನೀರುಳ್ಳಿ ಪಾಡೋಂಗಿಲ್ಲ ನೀರುಳ್ಳಿನ ಸಣ್ಣ ಕಟ್ಟು ನಿಂತದಿಕ್ಕೆ ಅದಂತ ಬಾಡೆ ನೀರುಳ್ಳಿ ಶೋಕು ಫ್ರೈ ಆಗೋದು ಅಂತೆ ನಮ್ಮ ಫ್ರೈ ಮಾಡ್ತೇವೆ. ನೆಕ್ಸ್ಟ್ ಒಂಟು ಯಾವಳು ಎಣ್ಣೆ ಜಾಸ್ತಿ ಪಾಡಿಸ್ತು ಇದು 2 ಸ್ಪೂನ್ ಯಾವು ನಾನು ಮೂಜಿ ಬದನೆ ಇತ್ತಂದೆ ಆ ಮೂಜಿ ಬದನಿಗೆ ಮೂಜಿ ಟೊಮೆಟೊ ಬೇಕಂದೆ ಟೊಮೆಟೊ ಕಂಡ ಶೋಕ್ ಟೇಸ್ಟ್ ಬರ್ತದೆ. ಒಂದಂತೆ ಬ್ರೌನ್ ಅವಳೆ ಏನಂತೆ ಫ್ರೈ ಮಾಡ್ತಿದ್ದೆ ಬ್ರೌನ್ ಅಂತ ಚೂರು ಫ್ರೈ ಮಾಡ್ಕೊಂಡಿರ್ತದೆ. ಐತೆ ಫ್ರೈ ಆ್ಯಂಡ್ ಒಂದು ಐತೆ ನಮ್ಮ ಕಾಯಿ ಮುಂಚಿ ಪಾಡ್ಕ ಯಾನ್ ಮುಲ್ಪ 4 ಕಾಯಿ ಮುಂಚಿ ಬೇಕಂದೆ ನೀನು ರೇತ್ ಖಾರ ಕೂಡ ಆತ ಖಾರ ಬೇಕಂದೆ ಕಾಯಿ ಮುಂಚೆ ಎಣ್ಣೆ ಫ್ರೈ ಮಾಡ್ಕೊಂತ ಜಾಗ್ರತೆ ಕೂಡ ಅವಳು ಐಟಮ್ ಬಿಟ್ಟು ಟಪ್ ಅಂತ ಕೂಡ ಅವಳು ಐತೆ ಒಂದು ಫ್ರೈ ಆಡ ಐತೆ ನಮ್ಮ ಒಂಜಿ
ಕಾಲು ಇದೆ ಕಾಲು ಸ್ಪೂನ್ ಅದು ಮಂಜಳ ಪುಡಿ ಪಾಡ್ರೆ ಫ್ರೈ ಮಾಡ್ಕೊಡು ಮಂಜಳ ಪುಡಿ ಪಾಡ್ದು ಇತ್ತನೆ ನಮ್ಮ ಟೊಮೆಟೊ ಪಾಡ್ಕ ಮೂಜಿ ಟೊಮೆಟೊ ಕಟ್ ಮಾಡ್ತಿತ್ತೇನೆ ಅವೇನು ಪಾಡೋಂಗಿಲ್ಲ. ಚೂರು ಫ್ರೈ ಮಾಡ್ತಿದ್ದ ಬೊಕ್ಕ ನಮ್ಮ ಒಂದು ಉಪ್ಪು ಪಾಡ್ರೆ ಟೊಮೆಟೊ ಬೇಗ ಸ್ಮ್ಯಾಶ್ ಹಾಕೊಂಡು ಬೇಗ ಬೇಯ್ಕೊಂಡು ಒಂದರ ಸ್ಪೂನ್ ಉಪ್ಪು ಪಾಡಲೆ ಬೊಕ್ಕ ಬೋಡನ ತೂದು ಪಾಡೋದು. ಎರಡು ನಿಮಿಷ ಒಂದು ಮುಚ್ಚಿದ ದೀಪ ಬೇಯ್ಯದೆ ಅವು ಟೊಮೆಟೊ ಚೂರು ಬೇಯ್ಯದೆ ಹಾಕಿಂದ ಮುಚ್ಚಿದ ದೀಪ 2 ನಿಮಿಷ ಇತ್ತ ಓಪನ್ ಮಾಡ್ತಾನೆ ಟೊಮೆಟೊ ಬೇಯನ್ ಬರ್ತದೆ ಇತ್ತ ನೆಕ್ ನಮ್ಮ ಗರಂ ಮಸಾಲ ಪಾಡ್ಕ ಅರ್ಧ ಸ್ಪೂನ್ ಗರಂ ಮಸಾಲ ಅರ್ಧ ಸ್ಪೂನ್ ಚೂರು ಜಾಸ್ತಿ ಪಾಡ್ಯ 3/4 ಸ್ಪೂನ್ ಪಾಡ್ಯ ಗರಂ ಮಸಾಲ ಪಾಡ್ದು ಫ್ರೈ ಮಾಡ್ತೀನಿ. ಇತ್ತ ನೆಕ್ ನಮ್ಮ ಬದನೆನೆ ಯಾನೆ ಕಡೆ ಮೂಡ್ತಿತ್ತೆ ಇತ್ತ ಅವಿನೊಂದು ಮೂಜಿನ ಸಲ ಲುಂಬಿಯ ಆಯ್ತಾ ಕಣೇರು ಪೋನಿಟ್ಟ ಲುಂಬಿದು ಈ ಬದನೆನ ಮಾಡಿದೆ. ಬದನೆ ಪಾಡಿಯ ಪೂರ 2-3 ಸಲ ಲುಂಬೋಡವು ಇದನ್ನ ಕಣ್ಣೀರು ಬಿಡ್ಕೊಂಡು ನೆಟ್ಟೆ ನೆಟ್ಟೆ ಬೇಯೋಡು ನೆಟ್ಟೆ ಚೂರ್ಲ ನೀರು ಪಾಡ್ರೆ ಒಂದು ನೆಟ್ಟೆ ಬೇಯ್ಕೊಂಡು ಬದನೆ ಬೇಗ ಬೇಯ್ಕೊಂಡು ಒಂದು 10 to 15 ಮಿನಿಟ್ಸ್ ಬೇಯ್ಕೊಂಡು ಬದನೆ ಮಿಕ್ಸ್ ಮಾಡ್ತೆ ಸೋಕು ಮಿಕ್ಸ್ ಮಾಡ್ತದೆ ಮುಚ್ಚಿದ್ದು ದೀಪ 10-15 ನಿಮಿಷ ಮುಚ್ಚಿದಿಪ್ಪೆ ಸೂಪರ್ ಆಪುಂಡು ಕಜ್ಪು ನಿಕ್ಲುವರ ಟ್ರೈ ಮಾಡ್ತೂಲೆ ಬೇಗ ಆಪುಂಡು ಕಜ್ಪು ನಿಕ್ಲೆ ಬದನೆ ಟೊಮೆಟೊ ನೀರುಳ್ಳಿ ಇತ್ತನಾಂಡೆ ಅಪ್ಪ ಇನ್ನಿದಾದ ಕಜ್ಪು ಮಲ್ಪುನೊಂದು ಯೋಚನೆ ಮಲ್ಪುನ ಆ ಒಂದಿತ್ತಿನ ವಾವ್ ಸೂಪರ್ ಅಪ್ಪ ಆಪುಂಡು ಕಜ್ಪು ನೆಕ್ ಗಂಜಿಗೆ ಸೂಪರ್ ಆಪುಂಡು ಚಪಾತಿಗಂತೂ ಬಾರಿ ಶೋಕ ಆಪುಂಡು ಖಂಡಿತ ಅವರ ಟ್ರೈ ಮಾಡ್ತಲೆ ಮತ್ತು ನಾನು ಮುಚ್ಚಿದೆಯೇ ಒಂದು 10 ನಿಮಿಷ ಮುಚ್ಚಿದಿಪ್ಪೆ ಇದು ನಮ್ಮ ಒಂದು ಬೇಯ್ತನ ತುಕ್ಕ ಮತ್ತೆ ಬದನೆ ಬೇಯ್ತನ ತುಕ್ಕ ಬದನೆ ಬೇಯ್ತದೆ ಯಾವ ನೆಕ್ ನೀರು ಪಾಡ್ರೆ ಕೊಡ್ಸಿದೆ ಪಂಡೊಂದು ಪಲ್ಯ ಪಂಡಕ್ಕೆ ನೀರು ಪಾಡ್ರೆ ಬಲ್ಲಿ ನೆಕ್ ಒಂದು ಟೊಮೆಟೊಡೆ ಬೇಯ್ಕೊಂಡು ಒಂದು ಆಲ್ಮೋಸ್ಟ್ ನಾನು ಚೂರು 2 ನಿಮಿಷ ಬೇಕಾ ಚೂರು ಬೇಯ್ಯಾಡು ಒಂದು ಚಪಾತಿ ದೊಟ್ಟಿಗೂ ಮಸ್ತ್ ಸೂಪರ್ ಆಪುಂಡು ಟೇಸ್ಟ್ ಸಿಂಪಲ್ ಆತ ಬೇಗ ಆಪುಂಡು ಒಂದು ಅಂದು ತೂಕ ಒಂದು ರೆಡಿ ಆಂಡ್ ತೊಲೆ ಇಲ್ಲಿ ಫ್ರೆಂಡ್ಸ್ ಆಂಡ್ ಇದು ನಮ್ಮ ಗ್ಯಾಸ್ ಆಫ್ ಮಾಡ್ತದ ಆಫ್ ಮಾಡ್ತದೆ ಇದಕ್ಕೆ ಏನಿತ್ತೆ ಕೊತ್ತಂಬರಿ ಸೊಪ್ಪು ಪಾಡ್ವೆ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಚೂರು ಮಿಕ್ಸ್ ಮಾಡ್ತವೆ ಇದು ನಮ್ಮ ಪಲ್ಯ ಬದನೆ ಪಲ್ಯ ರೆಡಿ
ತುಲೆ ಫ್ರೆಂಡ್ಸ್ ಒಂದು ಎಂಚ ಒಂಜಿ ಬದನದ ಪಲ್ಯ ದಿಢೀರ್ ಆದ್ ರೆಡಿ ಆಂಡ್ ತುಲೆ ಏತ್ ಸಿಂಪಲ್ ಆದ್ ಶೋಕು ತೋಜುಂಡು ಅಂಚನೆ ಟೇಸ್ಟ್ಲ ಸೂಪರ್ ಉಂಡು. ನಿಕ್ಲೋರ ಖಂಡಿತ ಮಲ್ತುಲೆ. ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಬೊಕ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಥ್ಯಾಂಕ್ ಯು.